ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತ್ ಟಾಕ್ಸ್ಗೂ ಮಾತಾಡಿಲ್ಲ ಸೊಲ್ಮೇಲು ಮೊರಣಿದ ಬುಕ್ಕ ಮಸ್ತ್ ಜನ ಇಂಕಕ್ಕೆ ಏನೊಂದಿತ್ತಿನ ಕ್ವಶನ್ ಕಮೆಂಟ್ ಆ್ಯಂಡ್ ಕುಡೊಂದು ಚಾಲೆಂಜ್ ಮತ್ತು ಪನ್ಲೇನು ಪನ್ನಾಗ ನಿಕುಲ್ ಪಂತೀನಿ ನ ಪಂಡ ಯಾನ್ ಪಂತಿನ ಮುರಣಿ ಪಂಡತ ಅಂಡರ್ಸ್ಟ್ಯಾಂಡಿಂಗ್ ವಿಡಿಯೋ ಅವೇನು ಕೂಡ ರಿಪೀಟ್ ಮಲ್ಪುಲೆ ಅಂತ ಪಂದಿತ್ತಾರೆ ಸೊ ಐಕಾದಿನಿ ಬೊಯ್ದೆ ಮರಿ ಒಂಚೂರು ಇನ್ನು ಬೇಲೆ ಇತ್ತು ನಾನು ಚಾರು ರಜೆ ಪಾಡ್ದೇರು ಸೊ ಗುಡ್ ಮಾರ್ನಿಂಗ್ ಪಾತಿರ್ಲೆ ಒಂಚೂರು ಮಾರ್ನಿಂಗ್ ಇನಿ ಯಾನ್ ಕ್ವಶನ್ ಕೇನ್ಗಂದು ಬೈದೆ ಅವಳ ಮೂಳು ರಂದು ಬೈದೆ ಜಿನ್ನ ಬರ್ಪುಜ ಇನ್ನಿ ಅರಿಗಾತ್ ಪೇಷನ್ಸ್ ಮಂತ ಇಜ್ಜಿ ಕ್ವಶನ್ ಪೂರ ರೆಡಿ ಮಾಡ್ಪುನಾತ್ ಬಟ್ ನಿಗಲ್ನ ಮಸ್ತ್ ಜಂತ ರಿಕ್ವೆಸ್ಟ್ ದ ಮೇರೆಗ್ ಕುಲ್ಪ ಅದು ಪೆನ್ ಕೊರ್ದು ಬುಕ್ ಕೊರ್ದು ಇನಿ ಕ್ವಶನ್ ರೆಡಿ ಮಲ್ಪರ ಪಂತೆ ಒಂಜಿ ಎಡ್ಮ ರೆಡಿ ಮಾಡ್ದೆ ಎಡ್ಮ ಅವಲ್ಲ ಯಾನು 10-11 ರೆಡಿ ಮಲ್ತಿತ್ತೆ ಬಟ್ ಮೇರ್ ಖಾಲಿ ಎಡ್ಮ ರೆಡಿ ಮಲ್ತ ಬೈದಿರ್ಕೆ ಅದನ್ನೊಂಜಿ ರೆಡಿ ಮಲ್ತು ಬೈದಿರತ್ತ ಸೊ ಸ್ಟಾರ್ಟ್ ಮಲ್ಪುಗನ ದಾಸ್ ಲೇಟ್ ಮಲ್ಪುಜಿ ಬುಕ್ಕ ಪೋರಂಡು ಸ್ಟಾರ್ಟ್ ಏಪಲ ಪೋರ್ ಇಪ್ಪುಂಡು ಗೈಸ್ ಮೊರಣಿಲ ಪೋರ್ ಇತ್ತೆ ನೀನಿಲ ಪೋರ್ ಇಪ್ಪುಂಡು ಇಲ್ಲಡಂತೂ ಕುಲ್ಲುಜಿ ಸೊ ಇಂತ ಲಾಗ್ನ ಸ್ಟಾರ್ಟ್ ಮಲ್ಪುಗನ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಕ್ವಶನ್ ಕೇನು ಐತೆ ಇತ್ತೆ ಕ್ವಶನ್ ಕೇನು ಒಂದು ಬರ್ಪೇರಾರು ಪಾಯಿಂಟ್ಸ್ ಮತ್ತೆ ದಾಲ ಬೊರ್ಚಿ ತೋಚುಂಡು ಬೊರ್ಚಿ ಪಾಯಿಂಟ್ಸ್ ಇಪ್ಪಡ್ ಪಾಯಿಂಟ್ಸ್ ಎಡ್ಮ ಪಾಯಿಂಟ್ಸ್ ಇಪ್ಪಡ್ ಪಾಯಿಂಟ್ಸ್ ಇಪ್ಪಡ್ ಮೊರಣಿದ ಪಾಯಿಂಟ್ಸ್ ಅಮ್ಮ ಲೆಕ್ಕ ಬಾರ್ದಿ ಜನಮ ಇಂಥ ಪಾಯಿಂಟ್ಸ್ ತೂಕ ಇನ್ನಿತ ಇಟ್ಟು ಏರ್ ಜಾಸ್ತಿ ಸ್ಕೋರ್ ಮಲ್ಪೇರು ಮುರಣಿಕೆ ಎಣ್ಣೆ ಅಂತ ಉಂಟು ಅವು ಮತ್ತೆ ಇಜ್ಜಿ ಅವು ಒಂತೆ ಚೇಂಜ್ ಇಪ್ಪಡ ಸೇಮ್ ಕ್ವಶನ್ ಮಲ್ಪರ ಬಲ್ಲಿ ಒತ್ತು ಜಿಂಡದು ಬೊಕ್ಕ ಅದಾದ ಪಂಡ ಏರ್ ಕಮ್ಮಿ ಸ್ಕೋರ್ ಮಲ್ತಿಪ್ಪೇರು ಅಕುಲ್ ಹೈ ಸ್ಕೋರ್ ಮಲ್ತಿನಕ್ಲೆಗೆ ಇನ್ನೆಲ್ಲ ಗಿಫ್ಟ್ ಕೊಡು ಚಾಲೆಂಜ್ ಓಕೆನಾ ಹಾ ಬೊಕ್ಕ ಖಂಡಿತ ಒಂದು ನಿಗಲ ವೀಡಿಯೋದ ಎದುರುಡೆ ರಿವೀಲ್ ಮಲ್ಪೆ ದಾದಣ್ಣದ ಎತ್ಕೊರೋಡಿ ಸೊ ಸ್ಟಾರ್ಟ್ ಮಲ್ಪಕನಾ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಫಸ್ಟ್ ಕ್ವಶನ್ ಫಸ್ಟ್ ಮೀಟ್ ಐನು ಅಲ್ಪ ಜೋರ್ ಬರ್ತಿಲ್ಲ ಫಸ್ಟ್ ಮೀಟ್ ಐನು ಅಲ್ಪ ನಮ್ಮ ಫಸ್ಟ್ ಮೀಟ್ ಆತಿನ ಪ್ಲೇಸಾ ಪ್ಲೇಸಾ ನಮ್ಮ ಫಸ್ಟ್ ಮೀಟ್ ಆತಿನ ಪ್ಲೇಸ್ ಸಾಲು ಮರದ ತಿಮ್ಮಕ್ಕ ಮೊಲು ಹೆಬ್ರಿಡ್ ರಾಂಗ್ ಬೊಕ ಕಾರ್ಲಾಗತ ಮೀಟ್ ಐನು ಫಸ್ಟ್ ಮೀಟಿಂಗ್ ಫಸ್ಟ್ ಮೀಟಿಂಗ್ ಅಲ್ಲೇ ಅತ್ತೆ ರೆಸ್ಟೋರೆಂಟ್ ಮೂಲು ನಮ್ಮನ ಶೋರ್ಮಾ ಟಿಕ್ಕ ಮತ್ತ ತಿನ್ಪತ ಅಂದ ಆಂಡ ಹೆಂಗ್ ಹೋಯ್ತ ಒಂಜಿ ಅವಿಜ್ಜಿ ನೀರ್ನೈತೆ ರಡ್ಡು ನಿಕ್ಕು ಒಂಜೆ ಎಂಕ್ ಅವು ಮತ್ತೆ ಇಜ್ಜಿ ರಡ್ಡು ಎಂಕ್ ಚಾಯ್ಸ್ ಕೊರುಡು ಯಾನ್ ಅಂಚತ್ ಯಾನ್ ಏನು ಪನ್ನಿಲ್ಲ ಅವು ಆಯ್ಬೊಕ ನಮ್ಮ ಪೋತುನ ಬೇತೆ ಪ್ಲೇಸ್ ಪಂಡ ಸಾಲು ಮರದ ತಿಮ್ಮಕ್ಕ ಹೆಬ್ರಿಡ್ ಬೊಕ್ಕ ಫಸ್ಟ್ ಪಾತೆರ್ ನಾವು ಸೀರಿಯಸ್ ಆದ ಪಾತೆರ್ತಿತ್ತ ಅವು ಮೀಟ್ ಐನಿ ರೆಸ್ಟೋರೆಂಟ್ ಸರಿ ಕೊಡಂಜಿ ಎಂಕ್ ಪುಡಳ ಗೊತ್ತುಂಡ ಕಾಲೇಜ್ ಆಯ್ ಬುಕ್ಕ ಜಾಸ್ತಿ ಒಡೆ ಪೋನಿತ್ತ ನಮ್ಮ ಅವು ವಿ ರೆಸ್ಟೋರೆಂಟ್ ತಿನ್ರಿ ರಾಂಗ್ ಅಂಡತಾ ಏನಕ್ಕೆ ಎಕರ್ದ ಒಡೆ ರೆಸ್ಟೋರೆಂಟ್ ಹೋಗ್ತೀನಿ ಸೇಮ್ ರೆಸ್ಟೋರೆಂಟ್ ಅತ್ತೆ ಫಸ್ಟ್ ಮೀಟಿಂಗ್ ಅವಲ್ಲ ಆಯ್ತಿನ ಈ ವಿಜಯ್ ಅಶ್ವಿತಾ ಯಾನ್ಪುರ ಓ ಅಡೆ ಹೋಯ್ತು ಇತ್ತು ಅದು ಬದರಿನ ಆನಿವರಕ್ಕೆ ಮ್ಯಾಡಿಸ್ ಕೆಫೆ ಅಡೆ ಹೋಯ್ತೀನಿ ಇತ್ತ ಪಾಯಿಂಟ್ ನಿಕ್ಕಿ ಕಾಲೇಜ್ ಬಿಡು ಜಾಸ್ತಿ ಎಕರ್ದ ಪಾಯಿಂಟ್ ಅರೆ ಇದು ಇತ್ತದ ಪಾಯಿಂಟ್ ನೆಕ್ಸ್ಟ್ ಮೂಜನೇ ಕ್ವಶನ್ ಯಾನ್ ಪಾಸ್ ಅವರ ಕಾರಣ ಏನು ಯಾನೇ ಎಂಚ ರಾತ್ರಿ ಪಗೆಲ್ ಕೂತೊಂದು ಓದ್ಪ ಒಂದಿತ್ತೆ ಬದ್ರ 2 ಗಂಟೆ ಮುಟ್ಟ ಎನ್ನ ಓದುನು ಬಿಡ್ದು ಇರೇಗ್ ಓದ್ಪ ಒಂದಿತ್ತೆ ಬೊಕ್ಕದಾದ ಎನ್ನ ಐತೊಟ್ಟು ಕುಡೋರಿ ಪಾಸ್ ಆಯ್ತು ಧೀರಜ ಅಂದ ಎಂಕ್ ಸೆಕೆಂಡ್ ಪಾಯಿಂಟ್ ಇದು ಎಂಕ್ ರಡ್ಡು ಅರೆಗ್ ಒಂಜಿ ಬೊಕ್ಕ ಅಂದ್ ಯಾನ್ ಆರ್ ಪಾಸಾರೆ ಯಾನೇ ಕಾರಣ ಬೊಕ್ಕ ಇಂಚಿನ ಎನ್ನ ಓದುನ ಬಿಡ್ದು ಯಾನ್ ಮೇರೆಗ್ ಓದ್ಪ ಒಂದಿತ್ತೆ ಬೊಕ್ಕ ಇಂಚಿನ ಅದ ಪನ್ಲೆ ಇದನ್ನ ಒಂಚೂರು ಓದುನ ಪುರ ಇಂಟ್ರೆಸ್ಟ್ ಇಜ್ಜಿ ಅರೆಗ್ ಓದ್ ನೈಟ್
ಮುರಣಿ ಆತೆ ಮಾರ್ಕರ್ ಪತ್ತತ್ತೀನಿ 2 ವರ್ಷ ಅಂಡ್ ಎಂಕುಲ್ಲ ಆತೆ ಮುರಣಿ ಆತೆ ಪೋತಿನ ನಮ್ಮ ಪುರ ಬೆಂಗಳೂರು ಪುರ ಪೋದಿತ್ತ ಅಂಚ ಪೋದಿತ್ತೆ ಬೊಕ ನಮ್ಮ ಪೋನ ಮುರಣಿ ನನ್ನ ಬಂದಿತ್ತು ನೈಟ್ ದುಂಬು ಐಕ್ ನಮ್ಮ ಮುರಣಿ ಪೋತಿನ ನಮ್ಮ ಎನ್ನ ಬುಕ್ಕುದ ನನ್ನ ಪ್ರಾಬ್ಲಮ್ ಅದು ಅಂಚನೆ ಪೆಂಡಿಂಗ್ ಇತ್ತೆ 2-1 2-1 ഞാൻ നിന്ന നോട്ട്സ് ഏപ്പ ഫസ്റ്റ് ദെത്തന്നി ఏపా ఏపలావు ఎంచలావు ಎಂಕ ನೆನಪಿಪ್ಪುಲಕ್ಕ ಮುಲು ಎಂ.ಕಾಮ್ ఉండత ಎಂ.ಕಾಮ್ ದಿವ್ಯಾ ಮ್ಯಾಮ್ ಪಂತಿನ ದೆತೊನು ఆయన ಅಲ್ಲ ನೋಟ್ಸ್ ದೆತೊನು ಅಂತ ಪಂದಿ ಇರೆಕ್ ಪಂತಿನ ಸೊ ಈರು ಎನ್ನಡ ಟೆಕ್ಸ್ಟ್ ಮಂತದು ಮೊಬೈಲ್ ಪೂರ ದೆತೊಂದು ಬುಕ್ ಅಲ್ಪಲೇನು ಬುಕ್ ಕೊಡ್ತೆ ಜರ್ನಲಿಸಮ್ ಕ್ಲಾಸ್ ಎಲ್ಲ ಕೊಡ್ತೆ ಕರೆಕ್ಟಾ ಸತತ 3 ಸ್ಕೋರ್ ನಮ್ಮದಾಗಿದೆ. ಈ ಎನ್ನ ಇಲ್ಲ ವಾ ಟೈಮ್ ಹೋಗಿದ್ದೀನಿ ಇಲ್ಲ ತೂವರ ಇಲ್ಲ ಡಿಂಚನೆ ಇಲ್ಲ ಅಮ್ಮನಗಳ ಪಾತ್ರೆ ರೇಪ ಹೋಗಿದ್ದೀನಿ ವಾ ಟೈಮ್ ಬಂಡ ಇಂಚ ಬೇಸಿಗೆಗಳಡ ಅಂಜನ ಆಶಿ ಅಂಜ ಅತ್ತ ಅಂಚತ್ತೆ ಅಂಚ ಅಂಚ ಅಂಚನೆ ಯಾನ್ ಅಂಚಕ್ಕೆ ಇನ್ನಿ ವಾ ಟೈಮ್ ಬಂಡ ಬರ್ಸ ಟೈಮ್ ಅತ್ ನೆಟ್ಟ ಇಂಚನ ಬರ್ಸದ ಟೈಮ್ ಅತ್ತು ಯಾನ್ ಬತ್ತೀನಿ ಪರಶುರಾಮನ ಒಂದಿತ್ತಂತಲ್ಲೇ ಅಪ್ಪಗ ಬತ್ತೀನಿ ಇಲ್ಲಾಗ ಅಪ್ಪಗ ಅಮ್ಮ ಮಾತ ಇತ್ತೇರು ರಾಂಗ್ ಅನ್ಪಿರನ್ ಅಪ್ಪಗ ಮಾತ ಬತ್ತಿತ್ತ ಐಡ್ ದುಂಬು ಟೂರ್ ಪೋಡಂದು ಏನೊಂದಿತ್ತಾನ ಟೂರ್ ಮಂತ್ ಇತ್ತೇರು ಅಂಚದು ಒಂದಿನ ಎಕ್ಸ್ಟ್ರಾ ಟೂರ್ ಉಂಡು ಪಂದು ಇಲ್ಲ ಸುಳ್ಳು ಪಂದು ಮೊಕ್ಕಳಿಲ್ಲ ಕುಲ್ದಿನ ರಾಂಗ್ ಪೊಕ್ಕ ಅವು ಬೈತೀನಿ ಬರ್ತ ಟೈಮ್ ಉಡು ಮರ್ಯಾರಾಡ್ ಬೈದಿನತ ಮರ್ಯಾರಾಡ್ ಮೂಡು ದುಂಬು ಒಂದಿತ್ತಿನತ ಮಡಲ್ಪುರ ಪಾರ್ದು ನೆಲಟ್ ಆ ಟೈಮ್ ಬೈದಿನಿ ಆ ಟೈಮ್ ಬೈದಿನಿ ಮೂಲು ಅದಾಗಿ ಮಂಗೋರಿತ್ತೆ ಅದ ಬೈದಿನಿ ಆ ಟೈಮ್ ಅಮ್ಮಡ ಸುಳ್ಳು ಬಂದು ಬರೋಯ್ತು 2-3 ಲಾಸ್ಟ್ಗೆ ಮಂಡ್ಯಗೆ ಪೋನಾಗ ನಿನ್ನಡ ಒಂಜಿ ಐಟಮ್ ಇತ್ತಂಡು ಈನ ಬೊಕ ಏರ್ನ ಪಂದು ಗೊತ್ತುಂಡ ವಾ ಐಟಮ್ ಪೂರ ಐಟಮ್ ಲೆಪ್ಪುಂಡು ಲಾಸ್ಟ್ಗೆ ಒಂಜಿ ದಕ್ಕೀರು ಅಕ್ಕ ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು ಎಳೆ ಮಗು ಆಗಿದ್ದಿದ್ರೆ ಓಕೆ ಏನಿದು ಏನೋ ಗೊತ್ತಾಗ್ತಿಲ್ಲಪ್ಪ ಈನ ಗೊತ್ತುಂಡ ನೆನ್ಪುಂಡು ಏನ ಈರ್ನ ರೈನ್ ಕೋಟ್ ಏರ್ನವು ಯಾ ಪಂತೇನ್ ಏರ್ನಂದು ಆಶಿಕ್ನ ಆಶಿಕ್ನ ಒಂದು ರೈನ್ ಕೋಟು ಒಂಜಿ 2-3 ನಮ್ಮಡ ಇತ್ತಂಡು ನಮ್ಮ ಲಾಸ್ಟ್ ಟೈಮ್ ಒಂದು ಕಟೀಲಿ ಪೋದಿತ್ತ ಲಾಸ್ಟ್ ಮೀಟ್ ಆತಿ ನಲ್ಪನೆ ಅಂಚದ್ದು ನಮ್ಮ ರೈನ್ ಕೋಟ್ ಸುಮಾರು ಒಂಜಿ 2 ರೈನ್ ಕೋಟ್ ಕಂದಿತ್ತು ಎಂಕ್ ಕಂದಿತ್ತೇರು ಮೇರು ಎಂಕ್ ಒಂಜಿ ಮೇರೆಗೊಂಜಿ ಪಂದ್ ಅವು ಈನ ಅನ್ಪಂಡ ಅಪ್ಪಗ ನಾನು ಕಟೀಲ್ ಬತ್ತಿನ ದಿನನೇ ನಾನು ರಿವೀಲ್ ಮಲ್ತೀನಿ ಮೇರ್ನ ಎನ್ನ ಲವ್ ಸ್ಟೋರಿ ಲವ್ ಪುರ ರಿವೀಲ್ ಮಲ್ತೀನಿ ಅಂಚದು ಕಡಪುಡ್ನ ಒಂದೆಟ್ಟು ಮುಂದೆ ಒಂದಿತ್ತು ನಿಂಕದ ಲವ್ ತಾನೆ ಆಗ್ಲಿಕ್ಕೆ ಟೆನ್ಷನ್ ಒಂದಿತ್ತೇನೆ ಅಂಚದು ಐತ ರೈನ್ ಕೋಟ ತಂಚನೆ ಇತ್ತಂಡ ವಿಷಯ ಬೊಕ್ಕ ಆಗಲು ಗರ್ವಡ್ ಎನ್ನ ಯಾನ್ ಮಂಡ್ಯ ಪುರ ಪೋಯಿ ಬೊಕ್ಕ ಆ ರೈನ್ ಕೋಟು ದಕ್ಕದೇರ ನನ್ನ ಉಂಡ ಏನನ್ನು ಗೊತ್ತಿಚ್ಚಿ ಸೊ ಅವೇ ಆಶಿಕ್ನ ರೈನ್ ಕೋಟ್ 4 ಮಾರ್ಕ್ 2 ಮಾರ್ಕ್ ಈ ಒಂದು ಅದ್ಭುತವಾದ ಕ್ಷಣಕ್ಕೆ ಭಾರತವೇ ಸಾಕ್ಷಿಯಾಗಿದೆ. ನಮನ ಕ್ಲಾಸ್ ದ ಲಾಸ್ಟ್ ಟ್ರಿಪ್ ದೂರ ಇತ್ತು ಹೊನ್ನವರ ಅಂಚಿ ಒಂಜೇನಿಕ ಆಪ್ಷನ್ ಪಂಡ ಲಾಸ್ಟ್ ಕರೆಕ್ಟ್ ಓಡಿಗೆ ಪನೋಡ ಅಥವಾ ಅತ್ತ ಅಂಚ ಪನೋಡ ಅಥವಾ ಪೂರ ಓಡೆಗೆ ಮಾತ ಇತ್ತು ಪನೋಡ ಲಾಸ್ಟ್ ಟ್ರಿಪ್ ಕ್ಲಾಸ್ ಟ್ರಿಪ್ ಮಲ್ಜವರ ಓಡೆಗಿತ್ತಂಡೆ ದೂರ ಇತ್ತಂಡೆ ಅವೇ ಹೊನ್ನವರದ ಅಂಚ ಪುರ ರಾಂಗ್ ಪನೋಡ ದೂರ ಇತ್ತಂಡೆ ಅರಿಗೆ ಗೊತ್ತಿತ್ತು ಇತ್ತಂಡೆ ದೂರನ ಇತ್ತಂಡೆ ಅವನ ಗೊತ್ತಾ ಹೆಂಗ್ ಗೊತ್ತ ಅರಿಗೆ ಗೊತ್ತಿತ್ತು ಒಂದು ಕ್ಯಾನ್ಸರ್ ಹೆಂಗ್ ಗೊತ್ತುಂಡು ಕಾಲೇಜ್ ದಕ್ಕ ಪೂರ ಟ್ರಿಪ್ ಸೇರ್ಪೈನ ಲಾಸ್ಟ್ ಅಡಿಗೆ ಬೊಕೋಡಿ
ಬೊಕ್ಕ ಕಾಲೇಜ್ ಅವಡ್ದು ಮುಗಿಡ್ದು ಕಾಲೇಜ್ ಆ ಸೈ ಸ್ವಸ್ತಿಕ್ ನಗರ ಪೂರ ಇತ್ತೇರು ವಿಘ್ನೇಶ್ ನಗರ ಪೂರ ಅವು ಹಿಂಗೆ ಪ್ಲೇಸಸ್ ನೆನಪ ಒಂದಿಜ್ಜಿ ಬಟ್ ಪೋತಿನ ಗೊತ್ತುಂಡು ಪೂರ ಜನ ಬಸ್ಸಟ್ಟು ಪೋಯಿನ ಅಟ್ಲೀಸ್ಟ್ ಒಂದಂಡಲ ಪ್ಲೇಸ್ ಪನ್ಪೆ ಅವು ಆನೆ ಮಾತ ಎತ್ತಿನ ಬನ್ನೆ ಪ್ಲೇಸ್ ಪ್ಲೇಸ್ ಇತ್ತೆ ನೆನಪು ಉಂಡು ಪನ್ಪೆ ಓ ಮಾರೆ ಎನ್ನ ಫ್ರೆಂಡ್ಸ್ ನಗಲ್ ದರ್ಪೆರ ಅಂದಿಂಕ್ ಆತು ಪುರ ಪೋದಿತ್ತ ನಮ್ಮ ಓ ಮಾರೆ ಇದೆ ಪ್ಲೇಸಸ್ ಮತ್ತೆ ಕಣ್ಣೆ ದುಡ್ಡು ಬರೋದು ಪುದರ್ ಗೊತ್ತ ಒಂದಿಚ್ಚೆ ಅಂಕ 3 2 ಬಜ್ಜಿ 10 ಒಳ್ಳೆ 10 9 8 ಬೇಗ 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 6 5 4 3 2 ಅವು ಗ್ಲಾಸ್ ಬಿರ್ಜ್ಬೋದಿತ್ತ 2 ಅವನು ನೆನಪುಂಡು 1 ಗ್ಲಾಸ್ ಬಿರ್ಜ್ಬೋದಿತ್ತ ಮುಗಿ ಪುದಾ ಮಾಡ್ಬಂತೇನೆ ಗ್ಲಾಸ್ ಬಿರ್ಜ್ಬೋದಿತ್ತ ಪುದರ್ ಈ ಊರ್ದ ಪುದರ್ ಮುಗಿಂಡು ಮಡಿಕೇರಿ ಮಡಿಕೇರಿ ಓಲ್ಪೋತಾ ಮಡಿಕೇರಿ ಇಪ್ಪು ನಾವು ಗ್ಲಾಸ್ ಬ್ರಿಡ್ಜ್ ಅಲ್ಪನೆ ಇಪ್ಪು ಮಡಿಕೇರಿ ಡೇ ಮುಗಿನ್ ಲಾಸ್ಟ್ ಕ್ವಶನ್ ಗಾಯಸಿನ ಗೊತ್ತ ನೆನ್ಪುಂಡು ಪೂರೆಲ್ಲ ನೆನ್ಪುಂಡು ಇಂಕ ಕಣ್ಣಿಗೆ ಎದುರು ಪಿಕ್ಚರ್ ಬರೋದು ಬಟ್ ಪುದರ್ ನೆನ್ಪುಂಡು ಲಾಸ್ಟ್ ಕ್ವಶನ್ ನಿನ್ನ ಅಕ್ಕ ಪಕ್ಕ ನಿನ್ನ ಬಾಲೆನ್ ಮೀಟ್ ಆತಿನಲ್ಪ ಅಕ್ಕನ ಬಾಲೆನ್ ಮೀಟ್ ಆತಿನಲ್ಪ ಏನ ಏಪ ಏಪ ಪಣ್ಣ ಮದ್ಮೆ ಆಗ್ಬೇಕಲ್ಲ ಮದ್ಮೆ ಅವಳು ದುಂಬು ಫಸ್ಟ್ ಸ್ಟಾರ್ಟ್ ಕ್ವಶನ್ ಅಂದು रुको जरा सबर करो बोला धक्का मुक्की नहीं कर ಅಕ್ಕನಾಗ್ಲಿ ಮೀಟ್ ಆತಿನೇಪ ಅಕ್ಕ ನಮ್ಮನ್ನು ಮೇರಿಗೆ ಮಂಡೆ ಪೆಟ್ಟ ಅಂದಂತೆ ಮದ್ಮೆಡ್ದು ಮೀಟ್ ಆತಿನೇಪ ಕೇಂದೆ ಅಮ್ಮನಕು ನೊಟ್ಟಿಗೆ ಅಕ್ಕನಕು ನೊಟ್ಟಿಗೆ ಇತ್ತಿನಲ್ಲತ್ತೆ ನೀನು ಮೀಟಪ್ ನಿಂಚಿನ ಯಾನ್ ಈರಂದು ಪಣ್ಲೆ ಈರ್ ಮೀಟ್ ಆತೀನಿ ಓಲ್ ಪಂಡ ಫಸ್ಟಿಗೆ ಈರ್ನ ಮೆಗ್ದಿಲ್ಲ ಎಂಕಲ್ ಇಲ್ಲ ಬತ್ತಿತ್ತಾರೆ ಗೊಮಡ ಬೆಟ್ಟಕ್ಕೆ ಪೋನಾಗ ಈರ್ನ ಮೆಗ್ದಿನ್ಲೆ ಸರ್ನಾಗ ಅಪ್ಪಗ ಒಂಚಿ ಮೀಟ್ ಆತ ಬೊಕ ಕೃಷ್ಣ ಮಂದಿರಡು ಎನ್ನ ಅಕ್ಕನು ಬಾಲೆನು ಪೂರ ಮೀಟ್ ಆತೀನಿ ಫಸ್ಟ್ ಒಂದು ಮನ ನೋಡಿತ್ತು ಬುಕ್ ಹೋಗ್ಬಂಡ ಅದಾನ ಒಂಜಿ ರಡ್ಡು ಸಲ ಇಲ್ಲ ಮೀಟ್ ಆತಾರ ಇಲ್ಲ ಓದಾರ್ ಆಡಾತಿ ಎಲ್ಲ ಕ್ವಶನ್ ಮುಗಿಂಡೆ ಬೇತೆ ಏನಂಡಲ್ಲ ಕ್ವಶನ್ ಬೇತಿ ಪರ್ಸನಲ್ ಅದು ಅತ್ ಯಾನ್ ಮೊರಣಿ ಎಂಕೆ ತೆರಿಯೋ ನೋಡು ಬಂದು ಪೂರ ಪಂಡತ ಅಂಚ ಮೀನಿಂದ ಕ್ವಶನ್ ಇತ್ತಾನೆ ಒಂದು ದಾಲೇಜಿ ಕ್ವಶನ್ ಈರ್ನ ಬಗ್ಗೆ ಎನ್ನ ಬಗ್ಗೆ ಬುಡ್ಚಿದ ಕ್ವಶನ್ ದಾಲೇಜಿ ಅತ್ತ ಕೇಳಲಿ ಈರ್ನ ಬಗ್ಗೆ ಅತ್ತ ಈರ್ನ ಬಗ್ಗೆ ಕೇಳಲಿ ಎನ್ನ ಬಗ್ಗೆ ನನಗಂತೂ ಈ ಜೀವನವೇ ಬೇಸರವಾಗಿ ಹೋಗ್ಬಿಟ್ಟಿದೆ ನಿನಗೇನು ಏನಲ್ಲ ಸೊ ಈ ತೆಡ್ಮ ಕ್ವಶನ್ ಮುಗಿದಿಂದ ನಾ ನೆಕ್ಸ್ಟ್ ಆಂಡಲ ಏರೇ ಕ್ವಶನ್ ಕೇಳಿರ್ತಾನೆ ಇಂಚನೆ ಬೇಸಿಕ್ ಆದ ನಡ ಇನ್ನು ಆಂಡ ತೆರಿಯೋಡಿರ್ತಾನೆ ತೆರಿಯೋ ನೀನು ಕಾಣ್ತಾನ ಏನು ಎನ್ನ ಫೇವ್ರೆಟ್ ಫುಡ್ ಇನ್ನ ಆಮ್ಲೆಟ್ ಎದಾಗ ಪೂರ ತಿಂಪೆ ಅನ್ನ ಮಾರ್ನಿಂಗ್ ಲಕ್ಕಿ ಕೂಡ್ಲೆ ಮೂಜಿ ಆಮ್ಲೆಟ್ ಅವಡು ಬಯ್ಯ ಬರ್ನಾಗ ರೆಡಿ ಮಲ್ದಿ ಓಡ್ ನಾಲೈನ್ ಆಮ್ಲೆಟ್ ಅವು ಪ್ರೋಟೀನ್ಗೆ ಜಿಮ್ ಪಪ್ನಗಲ ಮರ್ದಿಗೆವು ಐಕೋಸ್ ಕಾಂಡೆ ತಿಂಡಿ ಇಚ್ಚಿಂದಲ್ಲ ಜಾಸ್ತಿ ದಪ್ಪ ಬಂಜ ಕಾಂಡೆ ತಿಂಡಿ ಇಚ್ಚಿಂದಲ್ಲ ಮಲ್ಲೇಜಿ ನಮಕ್ ಆಮ್ಲೆಟ್ ಕಾಂಡೆ ತಿಂಪೆ ಬಗ ನೆಕ್ಸ್ಟ್ ಇತ್ತೆ ನಾನ್ ವೆಜ್ ತಿನ್ರಿ ಇಚ್ಚತ ಇತ್ತೆ ಮಲ್ತೊಂದು ಇಚ್ಚ ಕ್ವಶನ್ ಜೋರ್ ಬರ್ತಿರ್ಲಿ ಕುಡೊಂಜಿ ಕ್ವಶನ್ ನಿಕ್ ವರ ಮೇಡಮ್ ನೆರ್ದಿತ್ತೀರು ಒಲ್ಪ ಬಂದ್ಗೆ
ಎಂಕ ಅಂದ ಪಿ ಟಿ ಮೇಡಮ್ ನೆರ್ದಿತ್ತೇನೆ ಅಲ್ಪ ಬಂದು ಎಂಕ ಲೈಬ್ರರಿಡ್ ಲೈಬ್ರರಿ ಹ್ಮ್ ಲೈಬ್ರರಿ ಲೈಬ್ರರಿ ಇತ್ತು ಸಾರಿ ಸ್ಪೋರ್ಟ್ಸ್ ರೂಮ್ ನೋಡು ಹಾಂ ಏನಕ್ಕೆ ನೆರ್ದಿತ್ತೀರಿ ಈನೇಕ ನೆರ್ದಿತ್ತೇರು ಪಂಡ ನೆನಪುಂಡು ಈನೆಕ್ ಪಂಡ ಯಾನು ಮೇರು ಜೆತ್ತಿತ್ತೆರ ಮೇರ್ನ ಮಂಡೆ ಮಂತೊಂದಿತ್ತೆ ಈ ನನ್ನ ಮಂಡೆ ಕುಜಲ್ ಸರಿ ಮಂತೊಂದಿತ್ತೆ ಐಕ್ ಸ್ಪೋರ್ಟ್ಸ್ ಮ್ಯಾಮ್ ನಿರ್ನಿಂಕ್ ಏನ ನಿಗ ಲವ್ವರ್ಸ ಮೂಲು ಕುತ್ತೊಂದು ಚೇರಡು ಮತ್ತೆ ಒಟ್ಟೊಟ್ಟಿಗೆ ಕುತ್ತೊಂದು ಇಂಚಿನ ಹೇರ್ ಮತ್ತೆ ಸರಿ ಮಲ್ಪುನು ಬಂದು ಪೂರ್ ಜಂತೆದ್ರು ಬುಲ್ತಿತ್ತೆ ಯಾನು ಸೊ ಹಿಂಗೆ ಗೊತ್ತಿತ್ತು ಜಂಡ್ ದಯಪಂಡ ಪೂರ ಜನ ಕಾತು ಫ್ರೀ ಬುಡ್ದಿತ್ತೇರಾರು ಫೋನು ತೂಂದಿತ್ತೇರು ಕೆಲವು ಜನ ಪೂರ ಮಂತೊಂದಿತ್ತೇರು ಬೊಕೇರ್ಲ ಪೂರ ಇಟ್ನಾಗ ನೊಟ್ಟುಗು ಫ್ರೆಂಡ್ಲಿ ಆದಿತ್ತೇರು ಅಂಚ ಬಂದಿಂಕುಳ್ಳ ಅಂಚ ನಿಂದಿನ್ ಬೊಕ್ಕದು ನಂಗೆ ಅರ್ನ ಕಣ್ಣಿಗೆ ಬೂಡೋಡ ಯಾನ್ ಇಂಚ ಮನ್ಪುನ ಪೂರ್ತಿಗೆ ಅರ್ತು ಇಯ್ಯ ಅಂಚ ಅದು ತಿಕ್ಕುದು ನೆನ ಕ್ವಶನ್ ಮುಗಿ ಬುಕ್ಕ ಬುಕಾಂಡು ಸೊ ಅದನ್ನ ಆತೇಕೆ ಮೊರಣಿ ಗಮ್ಮತ್ ಮಂತಿತ್ತಾರೆ ಇನ್ನು ಯಾತ್ ಗಮ್ಮತ್ ಮಲ್ದು ಜೋಡು ಓಕೆ ಇದು ಏತ್ ಕ್ವಶನ್ಗೆ ಏನು ಆನ್ಸರ್ ಮಲ್ತಿ 5 ಕ್ವಶನ್ 6 ಕ್ವಶನ್ಗೆ ಏನು ಆನ್ಸರ್ ಮಲ್ತೆ ಇದು 3-4 ಕ್ವಶನ್ಗೆ ಆನ್ಸರ್ ಮಂದರ್ ಅಂಚ ಫಂಡ್ ಬುಕ್ ಯಾನಿ ಅಂಚ ಅದು ಇಂಕಿರ್ ಗಿಫ್ಟ್ ಮಾಡ್ಬೋಡು ಮಲ್ಪುಗ ಯಾನಿ ವಿನ್ನರ್ ಥ್ಯಾಂಕ್ ಯು ಸೋ ಮಚ್ ಸಿಕ್ಕಾಪಟ್ಟೆ ಖುಷಿ ಆಗಿದೆ ನನಗೆ ಏನು ಮಾತಾಡ್ಬೇಕಂತ ಗೊತ್ತಾಗ್ತಾ ಇಲ್ಲ ಮಲ್ಪೆ ಬಂದ್ಪುನ್ ಮಾತ್ರ ಗೈಸ್ ಮಲ್ಪುಜೇರು ಸೊ ಎಲ್ಲ ಕಡೆ ತಗೊಂಡು ಸಪೋರ್ಟ್ ಮಲ್ಪೋಡು ಪ್ರೈಸ್ ಬೋರ್ಡ್ ಒಂದು ಕೇನೋಂದಿಪ್ಪಲೆ ಕಮೆಂಟೆಡ್ ಜಾಸ್ತಿ ಬೋರ್ಡ್ ವ್ಯೂಸ್ ಬನ್ ವ್ಯೂಸ್ ಜಾಸ್ತಿ ಬೋರ್ಡು ತುಯ್ನಕ್ಲೆ ತೂಪೇರು ಅವೆನ್ ಬುಡ್ದೇರ್ಲ ತೂಪುಜೇರು ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬುಕ್ಕ ಬುಕ್ಕದ ಆಲೋಚಿಗೆ ಸರಿ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಲ್ತೊಂದುಲ್ಲ ಸೊ ಎಂಜಾಯ್ ಆತನ ಪಂದು ಇನ್ನೊಂದಿಲ್ಲ ನಿಗುಲ್ ಪಣ್ಣೋದಿತ್ತ ರಿಟರ್ನ್ ಕ್ವಶನ್ ಕೇನ್ ಪಾಲಿ ಅರೆಡ ಪಂದ್ ಸೊ ಕೇನ್ ಪಾಯೆ ಎಲ್ಲ ಆನ್ಸರ್ ಮಲ್ತೆ ಓಕೆನಾ ಇಂಥ ವ್ಲಾಗ್ ಇಷ್ಟ ಆತನ ಬಂದು ಇನ್ನೊಂದು ಇಂಥ ವ್ಲಾಗ್ ಏನಿಡಿಗೆ ಎಂಡ್ ಮಲ್ತೊಂದಿಲ್ಲ ಇಷ್ಟ ಆದಿತ್ತಲ್ಲ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏನೇನ ಹೊಸತು ವೀಡಿಯೋ ತೊಗೊಂಡೆಲ್ಲರೂ ಮಿಸ್ ಮಾಡಿ ಬಂದರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಣ್ಣದು ಈ ವಿಡಿಯೋ ನಮ್ಮ ಇಡೆಗೆ ಮುಗಿಪಾಗ ಜೈ ಹೋ ಬೊಕ್ಕ ನಾನು ಏಪದಿಕ್ಕುವ ನನ್ನ ನೆಕ್ಸ್ಟ್ ವಿಡಿಯೋ ಆಗ್ಲಿ ಈನ ವಿಡಿಯೋ ಬೋರ್ಡ್ ಕೇನು ಆರ್ ಪನ್ಪುಜೇರ ತಗುಲು ಇರ್ಲಾ ಕಮೆಂಟ್ ಮಲ್ಪುಜೇರ ನಮ್ಮರ ಅರ್ಜಂತ ಕಪಲ್ಸ್ ಆದ್ ನಿಕ್ಲಿಗೆ ಈನ ವಿಡಿಯೋ ಬೋರ್ಡು ಬಂದು ಕಮೆಂಟ್ ಮಲ್ಪಲೆ ಓಕೆನಾ ಬೊಕ್ಕ ನಮ್ಮ ಜಾಸ್ತಿ ಸೇಯಿಂಗ್ ಎಷ್ಟು ಹಸ್ಬೆಂಡ್ ಸೇಯಿಂಗ್ ಎಷ್ಟು ವೈಫ್ ಅಂಚಪುರ ಮಲ್ಪರೆ ನಮ್ಮ ಆತ ಬೈಕ್ ಬತ್ತಾಯ್ಕ ವಿಡಿಯೋ ಬರ್ಕೊಂಡು ಹಾಂ ಬೈಕ್ ಬತ್ತಾಯಿ ಹೋಗೋ ವಿಡಿಯೋ ಬರ್ಪುನಿಗೆ ಅನ್ನ ಸೊ ತೂಕ ಜಸ್ಟ್ ಪ್ಲ್ಯಾನ್ ಇಲ್ಲ ಟ್ರಾವೆಲಿಂಗ್ ಬೈಕ್ ನನಗೆ ತೊಗೊಂಡ ನಮ್ಮ ಟ್ರಾವೆಲಿಂಗ್ ವ್ಲಾಗ್ ಸ್ಟಾರ್ಟ್ ಆಪುಡು ಸೊ ವೆಯ್ಟ್ ಮಂತೊಂದಿಲ್ಲ 3-4 ಮಂತ್ಸ್ ಆವು ಸೊ ಓಕೆನಾ ಸೊ ಈ ವ್ಲಾಗ್ ನಮ್ಮ ಇಡಿಗೇನು ಮಂತೊಂದಿಲ್ಲ ಸೊ ಇಷ್ಟ ಆದಿತ್ತಲ್ಲ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಣ್ಣೊಂದು ಈ ವ್ಲಾಗಿನ ಇಡಿಗೇನು ಮಂತೊಂದಿಲ್ಲ ನೆಕ್ಸ್ಟ್ ನಮ್ಮನ್ನ ಈನ ವಿಡಿಯೋ ಬೋರ್ಡೊಂದು ಬೇಗ ಕಮೆಂಟ್ ಮಲ್ಪಲೆ ಕಪಲ್ಸ್ ಗೋಸ್ ಏನಲ್ಲ ಆದಿಪ್ಪು ನಿಗಲ್ಕೇನೆ ನಾವು ಖಂಡಿತ ಮಲ್ಪುವ ಸೊ ಓಕೆನಾ ಈ ವ್ಲಾಗ್ ಇಡಿಗೆ ಏನು ಮಲ್ಪುವ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್